ಮಾತೆರೆಗ್ಲ ನಮಸ್ಕಾರ. ಮಾತೆದ ಎನ್ಸೊಲ್ಲ ಮಾತೆದ ಸೌಖ್ಯ ಉಂಟು ಇಂಥ ಸುರಿತ ಬಿಡಿ ಇಂಥ ಸುರಿತ ಪೂಜೆ ನಮ್ಮ ಜುಮಾತಿ ದೇವೆರ್ನ. ಸೊ ಇನಿ ಮಂಗಳವಾರ ಆವೆರೆ ಪೋದು ಇನಿ ಪೂಜೆ ಆವೊಂದುಂಡು. ಸುರುಕು ದೇವೆರೆಗ್ ಒಂಜಿ ಕೈ ಮುಗ್ಯೊಂದು ಬೊಕ್ಕ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಇನ್ನಿತ ವ್ಲಾಗ್ನ. ನಮ್ಮ ಇಲ್ಲದ ದೇವೆ ಜುಮಾದಿ ದೇವೆರ್ ಅಂಚ ಇತ್ತೆ ಪೂಜೆ ಮಲ್ತೊಂದಿಪ್ಪುನು ಎಂಕಲ್ನ ಮಲ್ಲಣ್ಣೆನೆ ಪೂಜೆ ಮಲ್ತೊಂದುಲ್ಲೆರ್ ಪಂಡ ಮಂಗಳವಾರ ಆರೆ ಅಣ್ಣೆನೆ ಮಲ್ಪುನು ಮಲ್ಲಣ್ಣೆನೆ ಅಂಚೆನೆ ನಿಕ್ಕೆಲ್ಲ ಪೂಜೆನ್ ಪೂರ ತೂಲೆ. ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮಾತ್ರ ಮದೆ ಪಡೆ. ವಿಡಿಯೋ ತೂಯಿನ ಮಾತೆರೆಗ್ಲ ಥ್ಯಾಂಕ್ಸ್ ಅಂಚನೆ ಸಪೋರ್ಟ್ ಮಲ್ತುದು ನಿಪ್ಪುಲೆ ಎಂಕ್.